Hi friends, welcome back to my channel. ಕಾಂಡೆದ ಬೇರೆ ಅದು ಜೋಕ್ಲಿನ ವ್ಯಾನಿಗೆ ಮಂತದ್ದು ಬರ್ತೀನಿ. ಇನ್ನು ಟಿಫಿನಿಗೆ ಪಲಾವ್ ಪೂರ ಮಂತಿತ್ತೆ. ರಡ್ಡು ದಿನದ ಒಕ್ಕಿನಿ ಒಂಥರ ಬರ್ಸದ ವಾತಾವರಣ. ರಡ್ಡು ದಿನ ಎಡ್ಡೆಡ್ ದುಂಬು ಕಾಯಂಡು ಇನ್ನಿತ ವೆದರ್ ಚೇಂಜ್ ಉಂಡು. ಬರ್ಸ ಬರ್ಪಿಲಕ್ಕೊಂಡು ಕುಂಟು ಆಜಿರ್ದೆ ಪನಿ ಬೂರೊಂದುಂಡು. ನಾನು ಮೀನು ಕಾಪುನು ಮೀನ್ದಾರೆ ಕಾಲ್ ಮಂತೆ ಮೂರು ಮರುವೈ ಮತ್ತು ಉಂಡು ಬಂಡಿರೆ ತೂಕ ಹೂ ಎಡ್ಡಣ್ಣ ದೇತೊನ್ಗ ಬಂದು ಕೇಂಡು ಹಾರ್ನ ಕರರ್ತು ಅಂಚನೆ ಬೊಕ್ಕೊಂಜಿ ಖುಷಿತ್ತ ವಿಚಾರ ದಾದ ಪಂಡ ನಮ್ಮ ದೈಟ್ ಓದೈ ಗೊತ್ತುಂಡೆ ಬ್ರಹ್ಮಕಮಲ ದೈನು ಮುರಣಿ ನಮ್ಮ ಸರಿ ಮಂತತೆ ಐಕೊಂಜಿ ಪ್ರತಿಫಲ ತಿಕ್ಕಣೆ ಬೇಜಾರ ಒಂತುಂಡು ದೈ ಸೈತನಂದು ದೈನ ಒಂತ ಅಕರ ನಡ್ದು ಮಣ್ಣು ಪೂರ ಪಾಡ್ನತೆ ಪ್ರತಿಯೊಂಜಿ ರೇಟ್ಲ ಮೊಗ್ಗ ಆತುಂಡು ಇಟ್ಟು ತೋಜುನ ನಿಕ್ಲಿ ಮೊಗ್ಗು ಯಾನ್ ತೂತುಜಿ ಮುರಣಿ ವರ್ಷ ತೂಯಿನಿ ಫಸ್ಟ್ ಅಮ್ಮ ಮೊಗ್ಗು ತೂಲೆಂದು ತಶ್ಪಾವೆ ನಿಕ್ಲಿಗೆ ನಿಂಚ ಮುರಣಿ ವರ್ಷ ತೂಯಿನಿ ಪ್ರತಿಯೊಂಜಿ ರೇಟ್ಲ ಉಂಡು ಮೊಗ್ಗು. ಉಂದೊಂಜಿ ಎಲ್ಲಿರೆ ನಾಲ್ ಮೊಗ್ಗುಂಡು ನೆಟ್ಟಲುಂಡು ನೆಟ್ಟಲುಂಡು ನೆಟ್ಟುಂಡು ನೆಟ್ಟುಂಡು ಮಿತ್ತು ಮುಟ್ಟಲುಂಡು ನೆಟ್ಟು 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 ಕಂಪ್ಲೀಟ್ ಮೊಗ್ಗುಡು ದಿಂಜಿತುಂಡು ಮಸ್ತ್ ಖುಷಿ ಆಂಡ್ ಕಣ್ಣು ಪಾಡೊಚ್ಚೆರ್ಲ ಉಂದೆನ್ ಮೊಗ್ಗೆಲೆನ್ ತೂದೆಂಕ್ ಬಾರಿ ಖುಷಿ ಆಂಡ್. ಒಂಜಿ ಇಂಚಿ ಕಂತುದ ಮಣ್ಣು ಪಾಡ್ದ್ ಪೂರ ಇಕರೆ ನಡ್ನೆಟ್ಲ ಎಡ್ಡೆ ಪೂಕು ಒಂಜಿ ಮುಗ್ಗೆ ಆಂಡ್ ಅತ್ತ ಪಂದ್ ಬೊಕ್ಕಲ ಈ ಸತಿ ಸುಮಾರು ಇರೆ ದೆತ್ತೆ ಝೀನೆದ ನುಂಗುದಿನ ಬಿತ್ತುಲೆನ್ ದೆತ್ತುದು ದೀದಿತ್ತೆ ನುಂಗರ ಉಲಾಯಿ ದಿನ್ನಲ ಅಡೇಗೆ ಪಸೆ ಆಪುಂಡು ಐಕೆನ್ ಪಿದೈ ಗಾಳಿಗೆ ನುಂಗಡ್ ಪಂದ್ ನೆಟೆ ದೀತಿನಿ ಕಂಪೌಂಡ್ ನೆತ್ತ ಮಿತ್ತ್ ಅವು ಗಾಳಿ ಬನ್ನ ಬೂರ್ದು ಬೂರ್ದು ತಿರ್ತೆ ಬೂರುಂಡು. ಪಿದಾಡಿಯಾರಾ ಒಂದು ಮಿರಾಕಲ್ ಫ್ರೂಟ್ದ ಮುನ್ನೆಕ್ಕ ಕೊರ್ಚಿನ ಮೊನ್ನೆ ಮಂಜೇಶ್ವರ ಪೋನಾಗ ಒಂದು ರಡ್ಡ್ ದೈ ಉಂದೆನ್ ಬೇತೆ ಗೋಣಿಡ್ ಒಲ್ಪಲ ನಡೋಡು ಇತ್ತೆ ಸದ್ಯಗ್ ಐಟ್ ಊರ್ದು ಬುಡ್ತೀನಿ. ಮೀನ್ ಮರುವೈದೆ ತೊಂಡೆ ಮರುವೈಗ್ ರಡ್ಡ್ ಕುಡಿ ಬಸಳೆ ಪಾಡ್ಗ ಪಂದ್ ಗಸಿ ಮನ್ಪುಗ ಸುಕ್ಕ ಮಂತನ ಉನಿಯರ ಕಜಿಪಿ ಆವುಜಿ ಗಸಿ ಇಪ್ಪುಜಿ ಎನ್ನ ಹಸ್ಬೆಂಡ್ ಒಂಜಿ ಗಸಿ ಬೋಡು ಕುಡ ಸಾರು ಮನ್ಪೊಡು ಐರ್ದ್ ಬಸಳೆ ಚೂರು ರಡ್ಡ್ ಕುಡಿ ಪಾಡ್ಗ ಪಂದ್ ತೂಕ ಲತ್ತುಂಡ ಪಂದ್ ಬರ್ಸದ ಪನಿ ಬೂರೊಂದುಂಡು ಜಾಸ್ತಿ ಬೊರ್ಚಿ ಇತ್ತೆ ನಾಲೇ ದಂಟ್ ಯಾವು ನನ ನೆಕ್ ಸೊಪ್ಪು ಪಾಡ್ಗ ತಿರ್ತಿಲ್ಲಡ್ ಸೊಪ್ಪು ಉಂಡು ಬಸಳೆದ ಜಾಸ್ತಿ ನೆಟ್ಟ್ ಇರೆ ಇಜ್ಜಿ ದಾಲ ಉಂದೆನ್ ಐತ ನಡಿಯರೆ ಉಂಡು ದೆತ್ತುದು ಅಂಚ ಕೊಡಿ ಕೊಡಿ ನಾಲ್ ಕೊಡಿ ಕೊಯ್ಯೆ ಪಲಾವ್ ಬಿರಿಯಾನಿ ಮಸಾಲ ಪಾಡ್ದು ಬಂದಿನಿ ಏಪಲ ಯಾನ್ ಕಡೆದ್ ಮನ್ಪುನತೆ ಗ್ರೀನ್ ಮಸಾಲ ಇನಿ ಕೊತ್ತಂಬರಿ ಪುದೀನ ಇಂಚನೆ ಕಟ್ ಮಂತುದು ಪಾಡ್ನಿ ಚೂರು ಬಿರಿಯಾನಿ ಮಸಾಲ ಪಾಡ್ದಿನಿ ಚೂರೆ ಪಾಡ್ದಿನಿ ಮುಂಚಿ ದಾಲ ಪಾಡ್ದಿಜಿ ಮುಂಚಿತ ಬೊಡಿ ಪೂರ ಅಂಚ ಲಾಯ್ಕ್ ಆತನಿಗೆ ಜೋಕ್ಲೆ ಪಲಾವ್ ಬಸಳೆ ಬೇಯ್ತುಂಡು ಮಸಾಲ ಎಂಕ್ಲೆನ ಅರೆಪು ಕಡೆಪುನ ಜಾರ್ ಮುರಣಿ ಕಟ್ ಆತುಂಡು ಐತ ಬ್ಲೇಡ್ ಇತ್ತೆ ಎಲ್ಲೆ ಜಾರ್ಡ್ ಕಡೆಪುನು ಅಂಚ ಮೂಜಿ ಮೂಜಿ ಸರ್ತಿ ಕಡೆತನಕ್ಕೆ ಪಾಡ್ದಿತ್ತ ಅರೆಪು ಕೊದ್ದಿಯರೆ ಆಂಡ್ ಮರ್ವೈ ಪಾಡ್ದ. ಬಸಳೆಲ ಮರುವೆಲ ಕಜಿಪು ರೆಡಿ ಆಂಡ್ ಬಾರಿ ಶೋಕುಂಡು ಮರುವೆ ಮತ್ತೆ ಇಂತ. ದೆತ್ತಾರೆ ಅಮ್ಮ ತೂಪೆ ಅವೇ ಅವ್ವ ತೆಕ್ಕರೆದ ದೈ ಮುರಣಿ ಅಬ್ಬಲಿಗೆದ ದೈ ಕಂತತೆ ಅಲ್ತ ಬಿತ್ತು ಕೊರ್ತೀನಿ ಅಕುಲ ಎನ್ ಮಾಮಿ ನೆಟ್ಟು ಪಾಡ್ದಿನಿ ಕೊಡ್ಡಿದ್ದಂಗೆ ಈ ತೆಪ್ಪಾಡತೆ ಒಂಚೂರು ಮಲ್ಲ ಆವಡ್ ಒಂಚೂರು ಮಲ್ಲ ಎಕ್ಕ ದೆಪ್ಪಲೆ ಪೈನಾಪಲ್ ಉಂಡು. ಈ ಸರ್ತಿದ ಪೈನಾಪಲ್ ಮುರಂದೆಲ್ಲ ಚೀಪ್ ಎತ್ತುನತೆ ಉಂದುಲ ಕಷಿಯನಾ ಕಾಟತ್ತಾವು ಬೊಕ ಕಾಟ್ ಅವು ಉಂಡು ಒಂಜೇ ಲಕ್ಕೊಂಡೆ ಇಂಕ ಗೊತ್ತಾಪುಜಿ. ಮೂಜಿ ಪೈನಾಪಲ್ ಬುಲೆದುಂಡು ಮುರಣಿ ರಡ್ಡ್ ಕಟ್ ಮಂತಿತ್ತ ನೆತ್ತೊರ ಪೈನಾಪಲ್ ಒಂದು ಬುಲೆಯಿನಪಗ ಉಂದು ಮನ್ಪೊಡಿ ಸೀರಾ ಪೈನಾಪಲ್ದ ಸೀರಾ ಅನ್ಪೊಡು. ಎಂಚಿತ್ತುಂಡು ವರ್ಷು ಸ್ಕೂಲ್ ಎಂಜಿನ ಶೆಕೆ ಆತ ನಿಕ್ಲೆ ಶೆಕೆ ಇಜ್ಜಾಂಡ ಯಾನ್ ಉಪ್ಪಾಡ್ ಪಾಡ್ರೆ ದೀತೆ ಮೆಸ್ ಇಲ್ಲ ಮಸಾಲ ಅವು ನಮ್ಮ ದಾರೆ ಪುಳಿ ಕಟ್ ಮಂದಿನ ಇತ್ತನದ ನೆನಪೇ ಇಜ್ಜವು ಎಂಕ್ ಫ್ರಿಜ್ಡ್ ಅಂಚನೆ ಬಾಕಿ ಎಡ್ದಕ್ಕ ಬಿನ್ನೇರ್ ಬತ್ತೇರ್ ಅಂಚಿ ಇಂಚಿ ಅವ್ವೇ ಆಂಡತ ಪುಂಬೈದ ಅಂಚ ಅವು ಅವುಲೆ ಇತ್ತುಂಡು ಇತ್ತೆ ಇನಿ ನೆನ್ಪಾಂಡ್ ಐಕ್ ಎಂತ ದೊಂಬು ಚುಟ್ಟಿ ಉಂಡತ ಶಿದಾಸಿಮಿದ ಗ್ಯಾ ಪೋ ಈ ದೊಂಬು ತೂದು ನೆನಪಾಂಡ್ ಉಪ್ಪಡ್ಗ್ ಮಸಾಲ ಮನ್ಪರೆ ದೀತೊಲಿ ನುಂಗಾರೆ ಪಂದ್ ಐಕ್ ದೀ ದಾಲ ಮಲ್ದ್ ಜನ್ ಉಂದು ಮರುವೆದ ಕಜಿಪುಂಡು ಬೊಕ ದೋಸೆ ಉಂಡು ಕೋಡ್ ಇನಿ ಕಾಂಡೆದ ಕೋಡೆದ ಬರೊಂದುಲ್ಲೆ ಕಾಂಡೆದ ದೋಸೆ ಉಂಡು ಇಜಿನ ಪಲಾವ್ ಉಂಡು ಕಾಂಡೆದ ಟಿಫಿನ್ಗ್ ಮಂದಿನ ಬೇತೆ ಎಂಜಿನ ಅನ್ಪು ರಡ್ಡ್ ರಡ್ಡ್ ಉಂಡತ ದೋಸೆ ಉಂಡು ಪಲಾವ್ ಉಂಡು ಕೂಡ ಎಂಜ ಅನ್ಪುನು ಮರ ಕಟ್ಟೊಂದುಲ್ಲೆರ್ ಆಗದ ಅಂಚ ಉಪ್ಪಡ್ ಮನ್ಪುಗ ಪಂದ್ the ಐತ ಕರೆಂಟ್ ಇಜ್ಜಿ ಕರೆಂಟ್ ಪೋತುಂಡು ಏಪೊಗು ದಾಲ ಆತುಂಡ ಅಂದ್ ಅಲ್ಪ ಅಂಚನ ಮರ ಮಿನಿ ಬೂರ್ದನ ವೈರ್ಗ್ ಮಧ್ಯಾಹ್ನ ಪೋತಿನ ಕರೆಂಟ್ ಇಜ್ಜಿ ಎಂಕ್ಲೆಗ್ ಇತ್ತೆ ಉಂದು ಬೆಚ್ಚಾದ್ ಬೆಚ್ಚಾಯಿಲಕನೆ ನಮ ಪೊಡಿ ಮಂತುಂಡ ರಪ್ಪ ಪೊಡಿ ಪೊಡಿ ಆಪುಂಡು ಚೂರು ಚೌಲಿ ಹಣ್ಣು ಕೂಡ ಚನಿಗರ ಆಯಿಲಕ ಆಪುಂಡು ತೂಡ್ ಅಂಚ ಆಂಡ ಕೂಡ ಅಡೇಗೆ ಬನಲಿಡ್ ಚೂರು ಬೆಚ್ಚ ಮಂತುದು ಫ್ರೈ ಮಂತುದು ಪೊಡಿ ಮನ್ಪೆ. ದಾರೆ ಪುಳಿತ ಅವಸ್ಥೆ ತುಲೆ ತೂನಗ ಬೇಜಾರಾಂಡ್ ಎಂಕ್ ಯಾನ್ ಫ್ರಿಜ್ ಡ್ದ್ ದೆಪ್ಪುನಗ ಈ ಸ್ಥಿತಿ ಇಟ್ಟುಂಡುಂದು ದಾದನ ಬೂಸ್ಟ್ ಬತ್ತಿಲಕ ಆತಿನಿ ಕಪ್ಪಾತಿನಿ ಮಸ್ತ್ ಬೇಜಾರಾಂಡ್ ಮಾತ್ರ ಉಂದೆನ್ ತೂದು ಪೀಸ್ ಗಟ್ಟಿಯೇ ಉಂಡು ಆಂಡ ದಾರೆ ಪುಡಿ ದಾದ ಇಂಚ ಕಪ್ಪಾಂಡ್ ಗೊತ್ತದಿ ಇಂಚ ದೀದಿತ್ತಂದೆ ಬಟ್ಟಲ್ ಇಂಚ ಕಂಕನೆ ಪಾಡ್ದ್ ಉಪ್ಪು ಪಾಡ್ದ್ ದೀತಿನಿ ದಾದಾಂಡ್ ಗೊತ್ತುಜಿ ಮಸ್ತ್ ಬೇಜಾರಾಂಡ್ ಎಂಕ್ ಮಸ್ತ್ ಬೇಜಾರ್ ಪಂಡ ಎನ್ನ ಮೂಡೇ ಆಫ್ ಆಂಡ್. ಟ್ಯೂಷನ್ ಆಂಡ್ ಟ್ಯೂಷನ್ ಜೋಕುಲು ಮಾತ ಪೋಯೆರ್ ಟ್ಯೂಷನ್ ಆಯಿ ಬೊಕ್ಕ ಒಂಜಿ ರೌಂಡ್ ಯಾನ್ ಮಿತ್ತ್ ಬರ್ಪೆ ಟೆರೇಸ್ಗ್ ದೈಕ್ಲೆಗ್ ನೀರ್ ಮೈಪರ್ಲೆ ಇತ್ತುಂಡು ಬರ್ಸನೆ ಆಂಡ ಒಂಜಿ ಸರ್ತಿ ಮೈಪುನು ನೀರು ಬರ್ಸ ಇಜ್ಜಿನ ರಡ್ಡ್ ಸರ್ತಿ ಮೈಪು ದೈಕ್ಲೆಗ್ ಅಂಚನೆ ಕಾಂಡೆ ಮಾಮಿ ಮೈತುದೆರ್ ಇತ್ತೆ ಯಾನ್ ಮೈಪರಂದ್ ಬತ್ತೀನಿ ಇಂಚ ಇಂಕ ಉಪ್ಪಡ್ದ ಸ್ಥಿತಿಯನ್ನು ನಗನೆ ಬೇಜಾರಾಂಡ್ ಶೆ ಏತ್ ಆಸೆಡ್ ಏತ್ ಎಂಕ್ ಇಷ್ಟ ಇತ್ತು ನಾವು ದಾರೆ ಪುಳಿ ಅಂಚ ತಿಕ್ಕುಜಿ ಬಾರಿ ಆಸೆಡ್ ಪಾಡ್ದಿನಿ ಶೆ ಎಂಕ್ಲ ಮಿಸ್ಟೇಕ್ ಆತ್ ದಾರೆ ಪುಳಿ ವೇಸ್ಟ್ ಆಂಡ್ ಒಂತೆ ದಿನ ಬೈದು ಉಪ್ಪಾಡು ಪಾಡ್ದುಂಡ ಅವು ಅವು ಅಂಚಿಂಚಿ ಅಂಚಿಂಚಿ ಆಂಡತೆ ಅಂಚ ನೆನಪಿಜ್ಜಂದೆ ನಾವು ಫ್ರಿಜ್ ಒಂಜಿ ಸೈಡ್ ಇಡ್ಲ ಇತ್ತುಂಡು ಅಂಚದ ಆ ಜಾಗಗ್ ಎಂಕುಲು ತೂಯಿನೇ ಇಜ್ಜಿ ಇಂಚ ನಡು ಮಿಡ್ಲಡ್ ಮಾತ ಇತ್ತುಂಡು ಒರ ದೆತ್ತ್ ಪೋಪುಂಡು ಉಂದು ತರಕಾರಿ ದೀಪದ ತಿರ್ತುದ ಬಾಕ್ಸ್ ಐತ ಸೈಡ್ ಇತ್ತುಂಡು ಅಂಚಾದ್ ಛೆ ಹಾಳಾಂಡ್ ದಾದ ಅನ್ಪರೆ ನಮಕ್ ಒವು ತಿನಿಯರೆ ತಿಕ್ಕರೆ ಉಂಡುದಿಲ್ಲ ಅವ್ವೇ ತಿಕ್ಕುಂದು ಪನ್ಪುದುಲ್ಲೆ ನಮ್ಮ ಪಾಲಿಗ್ ಒವು ಬರ್ರೆಂಡ ಅವು ಮಾತ್ರ ಬೊಕ್ಕದ ಎಂಚಾಂಡಲ ಹಾಳಾದ್ ಪೋಪುಂಡು ಪನ್ಪುನೆಗ್ ಉದಾಹರಣೆ ಇತ್ತೆ ಐಕ್ ಮೆರಡ ಒಂಜಿ ಕಾಲ್ ಮಂತ್ ಪಂಡೆ ತೋತಾಪುರಿ ತಿಕ್ಕುಣದ ಇತ್ತೆ ಕಾಯಿ ತೋತಾಪುರಿ ಅವು ಇತ್ತಡ ಕಲ್ಲೆ ಐಕ್ ಮಸಾಲ ಪಾಡ್ದಿನ ಒಂಜಿ ಕುಕ್ಕಿ ಆವುಂಡು ಒಂತೆ ದಿನ ಉಪ್ಪಡಿ ಆವುಂಡು ಪಂಡ ಇತ್ತೆ ವರ್ಷ ಕಾಂಡೆ ವನಸ್ ಮಂತ್ ಪೋಪುನೆ ಅಡ್ಡೆ ಪೂರ ತಿನ್ಪುಜಿ ಇತ್ತೆ ನಾಲ್ ನೆಲ್ಲಿಕಾಯಿ ಉಂಡು ಅಕ್ಕ ಕೊಡ್ತೀನಿ ಅನಿಕ್ಲೆ ತೂಪಾದಿಜಿ ಎಂಕ್ ಅವು ನೆನಪೇ ಇಜ್ಜಿ ಮಂಜೇಶ್ವರ ಪೋದಿತ್ತತೆ ಅಪಗ ಬಾವ ನೆಲ್ಲಿಕಾಯಿ ಕಂತಿತ್ತೆರ್ಗೆ ಅವೇನಕ್ಕ ಉಪ್ಪುಡು ಕಾಯಿ ಮುಂಚಿಡ್ ಪಾಡ್ದಿತ್ತಿರು ಬಾಂಬೆ ನೆಲ್ಲಿಕಾಯಿ ಬರ್ಪುಂತಲ್ಲ ಸ್ಟಾರ್ ಟೈಪ್ ಇಪ್ಪುಂಡು ಅವು ನೆಲ್ಲಿಕಾಯಿ ಕೈಪೆದ ನೆಲ್ಲಿಕಾಯಿ ತಿಕ್ಕುಂಡು ಅವು ಅತ್ತು ಸ್ಟಾರ್ ಟೈಪ್ ಇಪ್ಪುಂಡತೆ ಅವು ಅಂಚ ಅವೇನು ಅಂಕಿತ ಏಪಲ ತೂತುಚಿ ತೂತುಚಿ ಪನೊಂದು ಇತ್ತಲ್ಲ ಅಂಚ ಅಕ್ಕಡ ಪಂಡ ಐಕ್ ಅಕ್ಕ ಪಂಡ ಒಂತೆ ಪತ್ತೊಂದು ಪೋ ಒಂದು ಅಂಚ ಅರನ್ ಟಿಫಿನ್ ಪಾಡ್ದು ಕೊರ್ದಿತ್ತೇರು ಅಂಚ ಐಟೈತೆ ಒನಸ್ ಮಂತ್ ಪೋಪುನು ವರ್ಷ ನಾನು ಒಂದು ಒಂತೆಪ್ಪುನು ಮುಗಿಯುಂಡವು ಐಕೆ ನಾನು ಒಂಜಿ ಉಪ್ಪಾಡು ಪಾಡ್ದು ತೀಕ ಪಂದು ಅವೇನು ದೆಪ್ಪರೆ ಪೋಯಿನಿ ಅವೇನು ದೆಪ್ಪುನಾಗ ಆಯ್ತ ಪರಿಸ್ಥಿತಿ ಇಂಚ ಅದ ಅನ್ಪುನು ಅಂಚ ಮೇರೆ ಒಂಜಿ ಕುಕ್ಕು ತಿಕ್ಕಣ ಕಲ್ನೆ ಪಂಡೆ ಕುಕ್ಕುಗು ಮಸಾಲ ಅಂಚ ಪಾಡ್ದು ದೀಂಡ ಫ್ರಿಜ್ ದಿನ ದಾಲ ಆಪುಜಿ ತೋತಾಪುರಿ ಕುಕ್ಕುಲು ಒಂಜಿ ತಿಂಗುಲ ದಾಲ ಆಪುಜವು ಟೇಸ್ಟ್ ಆಪುಂಡು ಅವುಲ ಕಂತೆರಡ ತಿಕ್ಕಣ ಕನಪೆ ಪಂಡೇರು ಕಂತೆರಡ ಎಲ್ಲ ಉಪ್ಪಾಡು ಮನ್ಪೊಡು ಐತ ಬರ್ಸದ ಒಂಜಿ ಅವಸ್ಥೆ ದಾದಂದೆ ಗೊತ್ತಾಪುಜಿ ಮುರಣಿ ಪೂರ ಕಂಟಿನ್ಯೂ ಬರೊಂದಿತ್ತುಂಡು ಇತ್ತೆ ರಡ್ಡ್ ಮೂಜಿ ಇನಿ ಮೂಜಿನ ದಿನ ಬರ್ಸದ ಪನಿಲ ಇಜ್ಜಿ ಕಾಂಡೆ ಒಂಚೂರು ಪನಿ ಕುಡ್ತುಂಡು ಒರ್ಮ ಗಂಟೆನಗ ಆತೆ ಬರ್ಸಲಿಜ್ಜಿ ದಾಲಿಜ್ಜಿ ರಾತ್ರಿ ಎಡ್ಲ ಶೆಕೆ ಪಂಡ ಸೇಮ್ ಏಪ್ರಿಲ್ ಎಂಚಿತ್ತನ ಪರಿಸ್ಥಿತಿ ಅವೇ ಪರಿಸ್ಥಿತಿ ಇತ್ತಲ್ಲ. ದಾದಂದೆ ಗೊತ್ತಾಪುಜಿ, ಇಂಚೇಪಲ ಆತಿಜ ಅಂದ್ ಮರಿಯಲಡ್. ಈ ಸರ್ತಿ ಮರಿಯಲ ಅಂದ್ ಇಜ್ಜ ಅಂದ್ ಆಪುಂಡು. ಈತ್ ಮಲ್ಲಿಗೆ ಒರಿದಿತ್ತನ ಇತ್ತೆ ತುಲೆ ಮಲ್ಲಿಗೆದ ದೈ ಮುರಣಿ ಪೂರ ಇತ್ತು, ಫುಲ್ ಮೊಗ್ಗೆ ಮೊಗ್ಗೆ ಇತ್ತನದು ಫುಲ್ ಖಾಲಿ ಆತನ. ನೆಟ್ ಒಂಜೆಟ್ ಒಂಜಿ ನಾಲುಂಡು, ಬೊಕ್ಕ ಪೂರ ಖಾಲಿ ಖಾಲಿ. ನನ ಹೊಸತ್ತು ಚಿಗುರು ಬತ್ತದು ಆವಡ ಆತ್ರ ಮೊಗ್ಗೆ ಪೂರ. ಅಕ್ಕ ಕೊಡ್ತಿನ ನೆಲ್ಲಿಕಾಯಿದ ಉಪ್ಪಡು ಉಂದುವೆ, ಕಾಯಿ ಮುಂಚಿ ಉಪ್ಪು ಮತ ಪಾಡ್ದು ನೆಲ್ಲಿಕಾಯಿದ ಉಪ್ಪಡು ಮಂತಿತ್ತೆರ್. ಸ್ಟಾರ್ ನೆಲ್ಲಿಕಾಯಿ ಎಂಕ್ ಮಸ್ತ್ ಫೇವರೇಟ್ ಉಂದು ಸ್ಟಾರ್ ನೆಲ್ಲಿಕಾಯಿ. ನೆಟ್ ಫುಲ್ ಇಪ್ಪುನಗ ವೀಡಿಯೋ ಮನ್ಪರೆ ನೆನಪಿಜ್ಜಿ, ಲಾಸ್ಟ್ ಮುಗಿಯೊಂದು ಬೈದನ್ ಇತ್ತೆ ಎಂಕ್ ನೆನಪಾದೆ ಯಾನ್ ವೀಡಿಯೋ ಮಂತಿನಿ. ಓಕೆ ಫ್ರೆಂಡ್ಸ್, ಇನ್ನಿತಿ ಈ ವ್ಲಾಗ್ ನೀಟೆಗ್ ಎಂಡ್ ಮಂತೊಂದುಲ್ಲೆ. ನಾನು ಎಲ್ಲೆದ ವ್ಲಾಗ್ ತಿಕ್ಕಗ.